ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲಾರ್ ಮಾತೆರ್ಲ? ನಿಕುಲು ಕಮೆಂಟ್ ಮಂತುಲೈಕನೆ ಆನಿತ ವೀಡಿಯೋ ಮಲ್ತೊಂದುಲ್ಲೆ. ನಿಕುಲು ವೀಡಿಯೋ ಎಂಚಾತನ ಪಂಡದ್ ಬೊಕ್ಕ ಲಾಸ್ಟ್ ಕಮೆಂಟ್ ಮಂತ್ ಪನ್ಲೆ. ಎಂಕುಲು ಇತ್ತ ದೇವಸ್ಥಾನಗ್ ಪಿದಾಡ್ದ ಕುತ್ತಾರ್ಗ್. ಇನಿ ಆಶಾ ಮುರಾನಿ ಕಮೆಂಟ್ ಪಾಡ್ದಿತ್ತಾರೆ, ಆಶಾ ವ್ಲಾಗ್ ಮಲ್ಪೊಡು, ಆಶಾ ವ್ಲಾಗ್ ಮಲ್ಪೊಡು ಉಂದು. ಇನಿ ಮಲ್ತದೋಲು ಮಾತ್ರ ಒಂಜಿ 10 ಸರ್ತಿ ವೀಡಿಯೋ ಕಟ್ ಮಲ್ತು ಮಲ್ತು ಮಲ್ತೋಲು. ಅಲೆ ಕಾನ್ ಪಂಡ ಪಾತೆರ ಒಂದಿಜ್ಜಿ. ಫಸ್ಟ್ ಟೈಮ್ ಕ್ಯಾಮರಾ ಬತ್ತನ ತೆಂಚ ಧೈರ್ಯವಾಗಿ ಏನ್ ಬತ್ತ ಆತಾ. ಇದು ಇನಿ ಫುಲ್ ವ್ಲಾಗ್ ನಿನ್ನನೇನಾ? ತೂಕ. ತೂಕಾಗೆ ಮಗೆ ಬುಡಿ ಅಂಡಾಂಡ್ ಇಜ್ಜಿಂಡ ಇಜ್ಜಿ. ಇನಿ ವ್ಲಾಗ್ ಮಲ್ತಲೇಕಾನೆ ಅಂಚ ದಾದ ಪಂಡ ತೂಕ ಏತ್ ಪೂರ ಮಲ್ಪರ ಆಪುಂಡು ಅದದೆ. ಇನಿ ವೀಡಿಯೋ ಇದನ್ನ ಮಲ್ಪಲ್ಯ ವೀಡಿಯೋ ವ್ಲಾಗ್. ತೂಕ, ಟ್ರೈ ಮಲ್ಪ, ಇದು ಫಸ್ಟ್ ಟೈಮ್ ಆತ. ಅಂದ್, ಫಸ್ಟ್ ಟೈಮ್ ಏರಿಯಾಗೆಲ್ಲ ಆಪುಜತೆ ಅಂಚ. ರಮ್ಯಾ ನನ ಬರೋಡು ಉಲ ಎಲ್ಲೋ ಪಿದಾಡ್ದ ಹತ್ತು ಜಾಲ ಅಂಚ. ಎಂಕುಲ್ತನೆ ಪಿದಾಡ್ದು ಇಂಚ ರೆಡಿ ಆಯ್ತಾ. ಈ ಸರಿ ಬತ್ತು ಯಾ ಅಡ್ಡ ನೀಟ ಬತ್ತೊರ್ಚಿ ಕ್ಯಾಮರಾ ತೂಲೆ. ಮೋಲು ಮೋಲು ಇಂಚ ರೆಡಿ ಆತೋಲು ಅಲ್ಲ. ಕ್ಯಾಮರಾ ಬತ್ತು ಬಂಡ ಇಂಚ ಇಂಚ ಪೂರ ಪತ್ತೊಂದುಲ್ಲೋಲು ಅಂಚ. ಫಸ್ಟ್ ಯಾನ್ ಇಂಚ ಪನ್ ಪಾತೆರೊಂದಿತ್ತೆ, ಅಂಚನೆ ಪಾತೆರೊಂದುಲ್ಲೋಲು. ಯಾನ್ ಯೂಟ್ಯೂಬ್ ಶುರು ಮಲ್ಪುನಾಗ ಎಂಚ ಪಾತೆರೊಂದುಲ್ಲೆ ಅಂದ್ ನಿಕುಲು ಪಂಡರ್ ಪಂದ್ ಕಮೆಂಟ್ ಪಾಡ್ದರಂದು ಬಾರಿ ಇಂಟ್ರೆಸ್ಟ್ ಇತ್ತುಂಡು. ಮಲ್ಪೋಡು ಮಲ್ಪೋಡು ಯೂಟ್ಯೂಬ್ ಅಂದು. ರಮ್ಯಾ ಬಲ, ಉಂದು ಪೂರ ಪತ್ತೊಂದು ಓಡಕಿದಾರ್ದ ಚಪ್ಪಲ್ ಬೇತೆ ಪಡ್ಲಪ್ಪು. ಜಿಯಾನ, ಜಿಯಾನ ಆಯೆ ಅಮ್ಮ ಪೂರ ಪೋಯೆರ್ ತುಲೋಡು ಬಲ್ಪುನು. ನೀ ಅಲ್ಲ ಬ್ಯಾಗುಲ ಉಂಡು. ಬಾಲೆ ಪತ್ತೊಂಡ್ರ ಎಂಕಲಾಪುಜಿ, ಆಶಾಗಲಾಪುಜಿ. ಅಂಚ ಅಮ್ಮನೆ ಪತ್ತೊನೋಡು ಬಾಲೇನು. ಅಂಚ ಜಿಯಾಲ್ನ ಪೋಯೆ. ಜಿಯಾನ ನೀತ ಪಪ್ಪ ನೋಟುಡು ಬೋರ್ಡ್ ಆಪುಂಡು ಗಾಡಿಟ್ ಕುಲ್ಲುನಾಗಲ. ದಾದ ಪಂಡ ಆಯ್ಕೆ ಖಂಡಿತ ಬರಿ ಬೋಡತೆ. ಅಂಚ ಪಪ್ಪ ಎದುರು ಕುಲ್ಲುಂಡ ಪಪ್ಪ ನೋಟುಡೆ ಅಂಚ. ರಮ್ಯಾ ಬಲ, ಯಾಲ್ನ ಒಂಜಿ ಬ್ಯಾಗ್ ಪತ್ತೊಂಡೆ. ನಮ್ಮ ಮೊಬೈಲ್ ಪರ್ಸ್ ಪೂರ ದಿಯರ ಬೋಡಾಪುಂಡತೆ ಅಂಚ. ಹಾಯ್ ಬನ್. ಎಂಕಲ್ನ ಹೀರೋಯಿನ್ ಎಕ್ಕಾಡು ಪಿದಾಡ್ದು ರೆಡಿ ಆವಡ್ ಇತ್ತಂಡ. ರಮ್ಯಲ ಮೂಲು ಪಿದಾಡ್ದೋಲು. ರಮ್ಯ ಹಾಯ್ ಬನ್. ಹಾಯ್. ಆಶೋರ್ತಿ ಮಲ್ಲ ಬ್ಯಾಗ್ ಪತ್ತೊಂದೆ ಪಿದಾಡ್ದೋಲು. ಬಾಲೆದ ಅಪ್ಪೆಂದಾಯ್ ಬೊಕ್ಕ ಅಕ್ಲೆಗ್ ಮಲ್ಲ ಬೊಕ್ಕ ಬ್ಯಾಗ್ ಬೋರ್ಡ್ ಆಪುಂಡು. ಪೊಪ್ಪ ಹಾಯ್ ಬಲ್ಲೆ. ಪೊಪ್ಪಲ ರೆಡಿ ಆತೇರು. ಜಿಯಾನ್ ಅಮ್ಮನೊಟ್ಟುಡು ಪೋದಾಂಡ್ ಅಂಚ. ಏನಪ್ಪ ಪಂಡ ಬರ್ಸ ಬರ್ಪುನ ಮುಗಾಲುಂಡು. ಪೋದು ಬನ್ನಟ ಬರ್ಸ ಬರಬಲ್ಲಿಂದು ಅಂಚ. ಫ್ಯಾಮಿಲಿ ಸಮೇತ ದೇವಸ್ಥಾನ ಪೋಂದಿಲ್ಲ. ಆಶೆ ದೂರ ಪೋಪುನಂದೆ ಪಂಚಾತ ವಾ ದೇವಸ್ಥಾನಗೊಂದು ಪಂಡನ ಎಂಕುಲು ಓಡೆ ಪಂಡ ಕುತ್ತರ್ದ ಅಜ್ಜನ ಮೂಲಸ್ಥಾನ ಉಂಡತೆ, ಅಡೆ ಪೋಂದುಲ್ಲ. ಪೋಯಿ ವರ್ಷ ಪೋದಿತ್ತ ಅಜ್ಜಿಯನ ಪೊಪ್ಪೆತ್ತಾರೆ, ಆ ಟೈಮ್ಗುಲ್ಲ ಹೊರ ಪೋದಿತ್ತ. ಈ ವರ್ಷ ಅಲ್ಲ ಪೋಂದುಲ್ಲ. ಫ್ಯಾಮಿಲಿ ಪೂರ ಪೋರ ಖುಷಿ ಆಪುಂಡತೆ ಅಂಚ. ಒಕ್ಕೇರು ಅಕ್ಷತನಕುಲು ಬರ್ವೀರು, ಅಕ್ಷತನಕುಲ್ಲ ಅಕ್ಷತಲ ಅಂಕಿತಲ ಅಂಚ ಒಟ್ಟಿಗೆ ಪೋಂದುಲ್ಲ. ಬೊಕ್ಕ ಬೊಕ್ಕ ಎಂಕಲ ಪೋರ ಜಾತೆ ಅಂಚ. ಒಂಜಿ ಬೇಗನೆ ಪೋದು ಬರ್ಕ ಅಂದ್ ಅಂಚ. ಬಾ ಸಾಕಾಪುಂಡು ಇದಾರ್ ದಾನಾಗ ಉಂಡತೆ. ಬೊಕ್ಕ ಸೆಕೆ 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 ಆಪುಂಡು ಅಂಚ. ಮೊದಲೇ ಜಿಯಾನ್ ಅಂಗಿಡ್ ಮಣ್ಣು ಆಪುಂಡು. ಜಿಯಾನ್ ನಾಯಿಗ್ ತಾರೆ ಬರ್ಚಿನ ಪೂರ ಹಾಳು ಮಲ್ತಾರ ತಾರೆ ತುಕಿಂಚ್ ಬಲಿ. ಜಿಯಾನ ಉಮ್ಮಿಲೊಂಜಿ ನಾಡ್ ನಾಡದ್ದು ತುಚ್ಚುಂಡು ಅತ. ಆಂಟಿನ ಬ್ಯಾಗುಡು ಬರ್ಚನೆ ಉಂಡ ತೂಕ. ಏ ಅಂಚ ಈನ ಅಲ್ಪು ನೀ ಕೂಜಲ್ ಅವು ಉಮೇಲ್ ತುಚ್ಚುನು ಅಲ. ಜಿಯಾನಿತ್ತೆ ಮಯಾನನು ಸೂಟ್ ಕೇಸ್ ಜಿಂಜದು ಬೊಂಬೈ ಪತ್ತೊಂದು ಪೋರಗಿತ್ತೆ ಬುಡ್ದು ಪೋಪುನಂದ ಜಿಜ್ಜಿ ತಮ್ಮು ಬೋಡಿಗೆ. ಐಕೆ ಪಂಡೆ ಯಾನ್ ಉಗ್ಗ ಕೊರ್ಪುಜಿ ತಮ್ಮುಗೊಂದು ಆಯೆ ಕೊರ್ಪೆಗೆ ಚಮಚೋಡು ಉಗ್ಗ ಕೊರ್ಪೆಗೆ. ಐಕೆ ಪಂಡೆ ಪೊಪ್ಪ ಬೊರ್ಚು ಪಂಡೆ ಇಂಚೆ ಪೊಪ್ಪಡೆ ಯಾನ್ ಪನ್ಪೆಗೆ ಅಂಚ. ಐತೆ ಫೋನಾಗಿತ್ತ ಆ ಜನಲ್ಲ ಪತ್ತೊಂದು ಅಂದಾಜು ಉಂಡು. ದಾದ ಪಂಡ ಆಯ್ ಭಾರಿ ಖುಷಿ ಆತಂಡು ಇತ್ತೆ. ದಾದ ಪಂಡ ಆಗಿಂಚ ಪೋ ಏರ್ಲ ಗೊಬ್ಬರ ಇಜ್ಜತೆ ಇತ್ತೆ ಬಾಲೆಲ್ಲತೆ ಅಂಚ. ಜಿಯಾನ್ ದೂರ ಗಾಡಿ ಬರ್ಪುಂಡು. ಅವು ಜೋರ್ದ ನಾಯಿ ಉಂಡು. ಜಿಯಾನ್ ಪೊರ್ಲು ತೋಜೊಂದುಂಡು ಟೀ ಶರ್ಟ್ ತಪ್ಪು. ಆಯ್ ತೆಲ್ಲಿ ಆತತ್ತ ಮಲ್ಲತ್ತ ತಟ್ಟರ ತಿಕ್ಕುಜಿ. ಗಾಡಿಲ ಬತ್ತೇನೆ ನೋಡು, ಪೋಪುನ ಗಾಡಿ. ಆಯ್ ರಕ್ಷಣಾ ಕೈಟ ಹೋದಾನೆ. ಅಂಕಿತ ಬತ್ತೊಂದು ರಮ್ಯನ ಜಕ್ಕೆಟ್ ಜಿಯಾನ್ ಕುಲ್ದೆ ಅಕ್ಷತ ಒಲ್ಲದೆ ಅಲ್ಲ ಕೈಯೇನು ಆಶಾ ನಾಕಲ್ ಪಿರ ಕೊಲ್ತೇರು ಆಶಾ ರಕ್ಷಾ ಅಕ್ಷತಾ ಅಮ್ಮ ಪಿರ ಕೊಲ್ತೇರು ಜಿಯಾನ್ ಅಂದ್ರೆ ಅದ ಪಂಡ ಕಂಡಿ ಬೋಡತೆ ಅದಕ್ಕೋಸ್ಕರ ಮುಲ್ಕೊಲ್ದು ಜಿಯಾನಿಗೆ ಎದುರು ಪೋಪೆ ಐತೆ ಆಶಾನ ಕಣ್ಣನ ಬೈದೇರೆ ಅಂಚ ಬಾಲೆ ಕೈಟುಲ್ಲೆ ಐತೆ ಬಾಲೆ ಪಿರ ಪೋನಾಗ ಜಿಯಾನ್ ಎದುರು ಪೋಪೆ ಎದುರ್ದ ಸೀಟ್ ಕುಲ್ಲಾರ. Mirror, mirror on the wall. Tell me who gon' rise and fall. I've been running from my flaws, still I'm standing 10 feet tall. Mirror, mirror, don't you lie. I can see it in my eyes. Truth gon' surface every time, even when no Dancing with my shadow in a room full of gold. ಮೂಲು ತೂವೊಲಿ ಎಂಕ್ಲು ಪೋಂದುಲ್ಲ ವಯಸ್ಸಾವರ್ದಾನೆ ಕೊರೊಂದುಲ್ಲೆರಪ್ಪ ಮೇರ್ ಪಾತೆರೊಂದುಲ್ಲೆರ್ ಕೇನುಜಿ ಇಂದ್ ದಾದ ಪಂಡೊಡತೆ ಗಾಡಿಡ್ ಎಂಕುಲು ಮ್ಯೂಸಿಕ್ ಪೂರ ದೀದಿತ್ತತೆ ಅವು ಮ್ಯೂಸಿಕ್ ಬರ್ಪುಲೆಕ ಇಜ್ಜಿ ಐಕೋಸ್ಕರ ಯಾನ್ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ. ರಮ್ಯ ಹಠ ಮಲ್ತೊಂದಿತ್ತೆನ್ ವೀಡಿಯೋ ಪಾತೆರ್ ಪಾತೆರ್ ಇಂದ್ ಆಲ್ ವೀಡಿಯೋ ಮಲ್ತೊಂದಿತ್ತೊಲು ಯಾನ್ ಜೆತ್ತುದು ಲಕ್ಕಾದ್ ಪಾತೆರ್ಪಾವೊಂದುಲ್ಲೊಲು ವೀಡಿಯೋಡು. ಅಂಚ ಮೂಲು ತೂವೊಲಿ ಎಂಕಲ್ನ ರಡ್ಡ್ ಜನತ ಲಡಾಯಿ ಇತ್ತ್ಂಡ್ ಎನ್ನಲ ರಮ್ಯನಲ ದಾದ ಪಂಡ ವಿಂಡೋ ಸೀಟ್ ಎಂಕ್ ಬೋಡು ಎಂಕ್ ಬೋಡು ಇಂದ್ ಪಂಡ ಎಂಕ್ ವಿಂಡೋ ಸೀಟ್ ಏಪಲ ತಿಕ್ಕುಂಡು. ಬೊಕ್ಕ ಏನಪ್ಪ ಪಂಡ ರಮ್ಯಾಗ್ಲ ಆಪುಜಿ ಗಾಡಿಡ್ ಪೂರ ಪೋಂಡ ಎಂಕ್ಲ ಆಪುಜಿ ಎಂಕಂತ ಇತ್ತೆ ಮಸ್ತ್ ವಾಮಿಟ್ ಬತ್ಲೆಕ ಆಪುಂಡು ಐಕೋಸ್ಕರ ಯಾನ್ ವಿಂಡೋ ಸೀಟ್ ಕುಲ್ಲುನು ದುಂಬುಲ ಅಂಚೆನೆ ಎಂಕ್ ಗಾಡಿ ಬಸ್ಸ್ ಪೂರ ಆಪುಜತೆ. ಅಂಚ ಜಿಯಾನ್ ಬೊಕ್ಕ ಎದುರು ಪೋಯೆ ಚಿಕ್ಕನ್ ಅಲ್ಪ ಕುಲ್ಲಾರ ಪಂದ್ ಆಯ್ಗ್ ಎದುರು ಖುಷಿ ಆವೊಂದಿತ್ತ್ಂಡ್. ಅಂಚ ಬೊಕ್ಕ ಏನಪ್ಪ ಪಂಡ ಪೋನಗ ಎಂಕ್ ಆತ ಪೂರ ವೀಡಿಯೋ ಮಲ್ಪರ ಆದಿತ್ತಿಜಿ ದಾಯೆ ಪಂಡ ಯಾನ್ ಪೋನಗ ಆಯ್ನಾತ್ ಆರಾಮ್ ಮಲ್ಪುಗ ಅಂದ್ ಜೆತ್ತೊಂದೆ ಪೋಯಿನಿ ದಾಯೆ ಪಂಡ ಒರ ಕಕ್ಕರೆ ಶುರು ಮಲ್ತ್ಂಡ ಬೊಕ್ಕ ಪೋದು ಬನ್ನೆಟಲ ಕಕ್ಕರೆ ಶುರು ಆಪುಂಡತೆ ಐಕೋಸ್ಕರ ಯಾನ್ ಜೆತ್ತೊಂದೆ ಪೋಯಿನಿ ಒಂತೊಂತೆ ಒಂತೊಂತೆ ವೀಡಿಯೋ ಮಲ್ತೊಂದು ಪೂರ. ಅಂಚ ಉಂದು ಪೂರ ಅಲ್ಪ ಕೈತಲ್ ಪೂರ ಪೋನಾಗ ವೀಡಿಯೋ ಮಲ್ದನ ಉಂದು ಯಾನ್ ಮಲ್ದನ ವೀಡಿಯೋ ಲತ್ತುಂದು ಪೂರ ಪೋನೇಟ ಪೂರ ರಮ್ಯನೆ ಮಲ್ತದನ್ ವೀಡಿಯೋ. ನನ್ನ ಉಲಾಯಿ ಪೂರ ವೀಡಿಯೋ ಮಲ್ಪರ ಅಂಚ ಯಾನೊಂದು ಸರಿ ಜೆತ್ತ ಮಾತ್ರ ವೀಡಿಯೋ ಎಲ್ಲ ಬೊಚ್ಚು ದಾಲ ಬೊಚ್ಚಿಂದ ಆದಿತ್ತು ಸಾಕು ಸಾಕು ಆವೊಂದಿತ್ತಿನತೆ ಅಂಚ ಜಿಯಾಲ ಜೆತ್ತದೆ ಅಂಚ. ಬ್ಯಾಗ್ ಪತ್ತೊಲ್ಲೆ ಎಲ್ಲಿಯ ಬ್ಯಾಗ್ ಚಪ್ಪಲ್ ಬಿಡ್ಕತೆ ಮೂಲೆ. ರಡ್ಡ್ ಚಿ ಕರ ಕೇಕ್ ದೆತ್ತೊಂಡ ಖುಷಿ ತೂಲೆ ಅಜ್ಜನ ಪ್ರಸಾದ. ಅಜ್ಜನ ಪ್ರಸಾದ ಅಂತಲೆ ಮೂಲು ಕೊರಿಯೆರ್. ಅಡೆ ಅಂಚಿ ಪೋನ ಅಡೆ ಪೋಡವ್ ಅಂಚಿ ಪೋನಾಗ ಜಿಯಾನ್ ಅಂಕಿತ ಪತ್ತೊಂಪೋಯಲು. ಕೊರಗಜ್ಜನ ದೇವಸ್ಥಾನ ಬತ್ತೆಂಕುಲು ನನ್ನ ಕುಡುಪು ಉಪಹಾರ ಉಂಡು. ಅಂಚ ಖುಷಿ ಆಂಡ್ ಅಜ್ಜನ ಮೂಲಸ್ಥಾನ ಬತ್ತದ. ಪೋಯಿ ವರ್ಷ ಬತ್ತಿತ್ತ ಬಂದತೆ ಅಪ್ಪ ಬಯ್ಯಾನ ಬತ್ತಿತ್ತನ ಆತ್ ರಶ್ ಇತ್ತಿಜಿ ಅಂಡ ಈ ಸರ್ತಿ ಮಸ್ತ್ ರಶ್ ಉಂಡು ರಜೆ ಇಲ್ಲತೆ ಸ್ಕೂಲುಗು. ಅಂಚ ಮೂಲು ಪೂರ ಪ್ರಸಾದ ಪೂರ ತಿಕ್ಕೊಂಡು ನಮಕ್ ಪತ್ತೊಂಪುವಾರ ನಮ್ಮ ಇಲ್ಲದಲ್ಪ ಕನವೊಂದು ಇಜ್ಜಿ ಮೂಲೆ ತಿಕ್ಕೊಂಡು ಪೂರ ಪ್ರಸಾದ ಪೂರ ಪೂಲ ಕೊರಿಯೆರ್ ಎಂಕ್ಲೆಗ್ ಅಲ್ಲ ರಕ್ಷಾ ಪೂ ಪೂರುಂಡು ಪೆಜ್ಜಿ ಜಿಯಾನ್ ಒಲ್ಲೆ ನೀರು ಪರ್ರ ಪೋಯಿನ ಆ ಬ್ಯಾ ಒಂದೆಟ್ ಇತ್ತುಂಡು ಜಿಯಾನ್ ಸ್ವಾಮಿ ಮಲ್ತಾರೆ ಇರೆ ಜಿಯಾನ್ ಸ್ವಾಮಿ ಮಲ್ತಾನ ಏತ್ ಚಕ್ಕುಲಿ ಏತ್ ತಿಂದಾರು ಹಜಾರ್ ಅಕ್ಷತಾನ ಅಕ್ಲೇನೆ ಕರ್ತೋ ಜಪಾರಾತಿಚ್ಚಿ ಗಾಡಿ ಡ್ಯಾನ್ ಜೆತ್ತಿತ್ತೆ ಅಂಚ ಬೊಕ್ಕಲ ಮೂಲೆ ಮಾತೆರ್ಲ ಕೈಟ್ ಪ್ರಸಾದ ಉಂಡು ಯಾಲ್ಲ ಪರಕೆ ದೆಂದಾಲ ಇತ್ತಿಜೆನ್ನ ಪಂಡ ಇಂಚೆನೆ ಅಂಚ ಮಲ್ಪರೆ ಏನ ಹೂ ನಮನನೆ ಅವು ಚಕ್ಕುಲ್ಡೆ ಬಂಜಿ ಅಜ್ಜನ ಚಕ್ಕುಲಿ. ಈ ಜನ ಚಕ್ಕುಲಿ ತಿನ್ಪುನೆಟ್ ಬಿಜಿ ಬಿಜಿ ಜನ. ಈರ್ ಬನ್ನ ಚೇಚಿನ ಗಾಡಿ ಅಮ್ಮಂದು ಪೋಯಿನಿಗೆ ಆಶಾ ನಟ್ಟುಡು. ನನ್ನ ಕುಡುಪು ಗೊತ್ತಾ? ಕುಡುಪು ಪೋದು ಬೊಕ್ಕ ಸೀರೆ ಇಲ್ಲ. ಹ್ಮ್? ಓ ಹೌದು. ಓ ಹಾಂ, ಅವೇ ಅವೇ ಅಂಕಲ್. ಮೊಕುಲಿನಿ ಪೋಪುನ ಅಕಲಿಗೆ ಅಂಕಿತಡ ಪಂಡೆ ಅಂದು ಎಲ್ಲ ಕಾಂಡ ಪೋಪುನು. ಇನಿ ಪೋಪುನು ಬಂಡೋಲು ಮೋಲ್ ಮೋಲ್ ಬನ್ನಿ ಅಂಕಿತ ಯಾ ಪಂಡಮ್ಮ ಇನಿ ಕುಲ್ಲು ನಕಲತ್ತ ಅಂದು ಇಂಚಿ ಪೋಪುನ ಅಕಲು ತೂಲಿ. ಜಿಯಾನೆಗ್ ಅಕ್ಷತಡ ಅಂಕಿತಡ ಪತ್ತು ಪೋಂಡಿತ್ತೆ ಫ್ರೆಂಡ್ ಆಯರ್ ಚಿಕ್ಕಮ್ಮ ನಕ್ಲೆಡ ಅದ. ಜಿಯಾನ ಪೋಪರ್ ಇರ್ ಬಂಗಾಡಿಗ ಬಂಗಾಡಿ ಪೋಪಾರ ಬಂಗಾಡಿ ಪೋಪಾರ ಬಂಗಾಡಿ ಬಂಗಾಡಿ ಪೋಪಾರ ಪೋಪಾರ ಇಲ್ಲ. ಸರಿ ಸರಿ, ಹಾಂ ಹಾಂ. ನಿಂಚೆ ಬತ್ತೆ. ಜನ ರಶ್. ಎಂಕುಲು ಅಜ್ಜನ ಇಟ್ಟಿದ್ದು ಉಡುಪಿ ದೇವಸ್ಥಾನ ಹೋಗಿಲ್ಲ. ಫಸ್ಟ್ ಟೈಮ್ ಪೋಂದಿಲ್ಲ ಕುಡುಪು. ಮೊಕ್ಕುಲು ಅಮ್ಮನಕ್ಲನ ಪೋದಿತ್ತೆರ್ ಅಕ್ಲಾನಿ ಪೋನಾಗ ಯಾನ್ ಬೊಂಬೈಡಿತ್ತು ಅಂಚ ಕಾರ್ ಆಗಿತ್ತು. ಈ ಸತಿ ಫಸ್ಟ್ ಟೈಮ್ ಪೋಂದುಲ್ಲೆ ಅಂಚ ಊರ ಮುಲ್ಕುಲ್ ಒಂದೀರು ಅಜ್ಜಿ ಅಂತಲ್ಲಿ ರಮ್ಯನ ಅಲ್ಪ ಬತ್ತೆ ಚಿಕ್ಕನ ಅಲ್ಪ ರಮ್ಯನಡಿ ಚಪ್ಪುಲಿದ ತೊಟ್ಟು ಚೀರ ಕೊಡ್ತಾರೆ ಪ್ರಶ್ನೆ ಪತೊಂದು ಕುತ್ತು ನಾನು ಚಪ್ಪಲಿ ಬಣ್ಣ ಮಸ್ತ್ ಅಂಚ.